ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಎಲ್ಯ ಶಾಲೆ ಸಭಾಭವನ ಕರ್ನಿರೆ ಮುಲ್ಪ ಕರ್ನಿರೆ ಫೌಂಡೇಶನ್ ದ ನಿಲೆಟ್ ದೈಪಟ್ಟುನ ವನಮಹೋತ್ಸವ ಸಾಧಕರಿಗೆ ತಮ್ಮನದ ಮರ್ಯಾದೆ ಕಾರ್ಯಕ್ರಮ ದೇದಿತ್ತೆರ. ಬಳ್ಕುಂಜೆ ಇಂಗ್ರೇಜಿದ ಧರ್ಮಗುರು ಮೈಕಲ್ ಡಿಸಿಲ್ವಾ ಪಾಲ್ದೆತ್ತೊಂಡೆರ. ಉದ್ಯಮಿ ಸಮಾಜ ಸೇವಕಿಯರು ಕರ್ನಿರೆ ವಿಶ್ವನಾಥ ಶೆಟ್ಟಿ ಕರ್ನಿರೆ ಫೌಂಡೇಶನ್ ಕಟ್ಟದಿತ್ತದ ಐತ ಉದಿಪನದ ಪೊರ್ತುಡು ಕರ್ನಿರೆದ ಜಿಲ್ಲಾ ಪಂಚಾಯತ್ ಶಾಲೆ ಸಭಾಭವನಡು ದೈಪಟ್ಟುನ ವನಮಹೋತ್ಸವ ಸಾಧಕರಿಗೆ ತಮ್ಮನದ ಮರ್ಯಾದೆ ಲೇಸ್ ಅಟ್ಟಣೆ ಮಲ್ತದಿತ್ತೆರ. ಕರ್ನೀರೆ ವಿಶ್ವನಾಥ ಶೆಟ್ಟಿ ಪಾತೆರ್ದ್ ಕರ್ನೀರೆ ಗ್ರಾಮದಕುಲು ಪಡೀಲ ಭೂಮಿಡು ಬೆನ್ನಿ ಮಲ್ಪೊಡು, ಉಂದೆಕ್ ಮಾತಾ ರೀತಿದ ಸಾಯ ಕೊರ್ಪುಂಡುಂದು ಪಂಡೆರ. ವನಮಹೋತ್ಸವ ಖಂಡಿತ ಮಾಡಬೇಕು. ಈ ವನಮಹೋತ್ಸವ ನಾವು ಇದೆ ಸ್ಟಾರ್ಟ್ ಮಾಡಿದ್ವಿ. ವನಮಹೋತ್ಸವ ಖಂಡಿತ ಮಾಡಬೇಕು. ಪರಿಸರ ನಿಮ್ಗೆ ಗೊತ್ತುಂಟು ಹೇಗುಂಟಂತ. 20-30 ವರ್ಷ ಬರುವಾಗ ಡಯಾಬಿಟೀಸ್, ಬಿ ಪಿ ಎಲ್ಲ ಎಲ್ರಿಗೂ ಉಂಟು. ಶುದ್ಧವಾದ ಗಾಳಿ ಇಲ್ಲ, ಶುದ್ಧವಾದ ನೀರಿಲ್ಲ. ಅದನ್ನೆಲ್ಲ ಮಾಡಬೇಕಾದ್ರೆ ಫಸ್ಟಿಗೆ ನಾವು ಮರ ಮಟ್ಟಬೇಕು. ನನಗೆ ಸಣ್ಣದಿಂದ ಯಾವುದೋ ಒಂದು ಗೆಲ್ಲು ಕಡಿತಿದ್ರೆ ಯಾರಾದ್ರೂ ಬೇಸರ ಆಗ್ತಿದೆಯೋ, ಅನಗತ್ಯವಾಗಿ ಇದು ಅಗತ್ಯ ಇಲ್ಲದಿದ್ದನ್ನು ಯಾಕೆ ಕಡಿಬೇಕಂತ. ಮೊನ್ನೆ ಯಾರು ಹೇಳ್ತಾ ಇದ್ರು ಇಲ್ಲಿ ನನಗೆ, ಅಲ್ಲಿ ಹೋದ್ರು, ಅಲ್ಲಿ ಸಾಹೇಬ್ರೊಬ್ರು ಹೇಳ್ತಾ ಇದ್ರು, ಪೆಲ್ತ ಮರ ಇಂದು ನನಗೆ ಬರ್ಪೀರು ಕೊರ್ಪರ ಕೊರ್ಪರ ಅಂತ ಕಾಣ ಶಾಬರಾನಿ ಬರೋದು ಇಲ್ಲ ಬಾಗಿಲಿಗೆ ಕೊರ್ಪರ ಕೊರ್ಪರ ಉಜಿದ ಇಂಚಿ ಮನೆ ಕೂಡ ಬರ್ಪೀರು ಅಂಚ ಮೈಂಡ್ ವಾಶ ವಾಶ ಅದು ಬೊಕ್ಕೊಂದಿನ ಆ ಕೊರ ಮಾರೆ ಅಂತ ಈತ ದೂರದ ಮರಣೆ ಕಳ್ಪೇರು ಮರಗೊಂಡು ನಮ್ಮ ಊರು ಬರೀಟ್ ಬರ ಮಲ್ಲ ಮಲ್ಲಪುರ ಕೈಗಾರಿಕಾ ಸಂಸ್ಥೆ ಬರೋದುಂಟು. ಪೊಲ್ಯೂಷನ್ ಆಗ್ತದೆ ಕಾಣಲಕ್ಕ ನಂಗೆ ನಮ್ಮ ಗಾಡಿ ಬರ್ತುಲೆ ಗಾಡಿ ಜಾಡು ಪಾರ್ಕ್ ಮಂತುಲೆ ಆಮೇಲೆ ಹುಚ್ಚಿನಾಗ ಸಕ್ಕರೆ ಬತ್ತಲೆಕ್ಕೆ ಬರ್ಪುಂಡು ಗಾಡಿ ಬಿತ್ತಿದ್ದು ಅಂಚಿನ ಪೊಲ್ಯೂಷನ್ ಇಲ್ಲ. ನಮ್ಮ ಜೋಗುಲಿ ಪುರ ನಾನು ಇಂಚಾಬಿ ನಮ್ಮ ಎಂತೂ ಸಾಧಾರಣ ಅರ್ಧ ಪ್ರಾಯಕಾರಿ ನನ್ನ ಮತ್ತೆ ಅಂಚಿಗೆ ಮುಟ್ಟ ಆತ ಇಂಚಿ ದೂರ ಆದ್ರೆ ಬಂಪಿಲೆಕ್ಕ ನಾವು ಅಂಡ ಇತ್ತ ನನ್ನ ಬರ್ಬೇಕು ನಮ್ಮ ಜೋಗುಲಿಗೆ ಪರಿಸರ ಬೋರ್ಡ ಬರ್ಚಾಗಲಿಕ್ಕೆ ಒಂಜಿ ಗೆಲ್ಲಲಗಳು ಪೋಡ್ಚಿಲ್ಲ ಯಾರು ಇನ್ನು ಪಂಪಿನಿಗೆ ಇನ್ನು ಡಿಸೈಡ್ ಮಾಡ್ಕೊಟ್ಟಿಗಳು ನಮ್ಮಗ ನಮ್ಮ ಜೋಕುಲಿಗಾತ್ರ ನಮ್ಮ ಮುಂದಿನ ಜನಾಂಗಗಾತ್ರ ಏರಳ ಕಟ್ಪಡನಿಗೆಲ್ಲ ಕನ್ವಿನ್ಸ್ ಮಾಡ್ಕೊಡು. ಹರಿಶ್ಚಂದ್ರ ಶೆಟ್ಟಿ ಕರ್ನಿರೆ, ಗೋಪಾಲ ಭಂಡಾರಿ, ಚಂದ್ರಶೇಖರ್ ಶೆಟ್ಟಿ, ಶೇಖರ, ಕೃಷ್ಣ ಶೆಟ್ಟಿ, ಪ್ರಭಾಕರ್ ಶೆಟ್ಟಿ, ರಿಚರ್ಡ್ ಮೊಕ್ಲಿಗ್ ತಮ್ಮನದ ಮರ್ಯಾದೆ ಫಲವಸ್ತುದ ಸೇರ್ನಂಚ ಬೇತೆ ಬೇತೆ ನಮೂನೆದ ದೈಕ್ಲಿನ್ ಪಟ್ಟಿಯರ್. ಕಾರ್ಡ್ ಅಧಿಕಾರಿ ಶ್ರೀಧರ್, ರಾಷ್ಟ್ರೀಯ ಪರಿಸರ ಸಂರಕ್ಷಣಾ ಒಕ್ಕೂಟದ ಸ್ವರ್ಣ ಸುಂದರ್ ಬೊಕ್ಕ ಶಶಿಧರ್ ಶೆಟ್ಟಿ, ಕಲಾವಿದರು ದಿನೇಶ್ ಹೊಳ್ಳ ಪಾಲ್ದೆತ್ತೊಂಡೆರ.